Nikla, welcome back to my YouTube channel. Nikul tu vandallaru Bhavya Rithesh Tulu vlogs to buy. Iniyana Pirunji challenge video badulla. So it's family time, panda challenge time. Ita gante mulpa 5 gante avun battun. So uru ajara avun battadu. ನಮ್ಮ ಇನ್ನು ಸಂಡೇ ಸೊ ಮಾರ ಇಲ್ಲಡುಲ್ಲ ಅಂಚ ಇನ್ನೊಂಜಿ ವಿಡಿಯೋ ಚಾಲೆಂಜ್ ವಿಡಿಯೋ ಬಂದುಲ್ಲ ಒಂದು ಸೇಮ್ ಬಾಟಲ್ ಫ್ಲಿಪ್ಪೇ ಮತ್ತು ದಾದ ಟ್ರಿಕ್ ಬಂಡ ಫುಡ್ ಐಟಮ್ ಡಿಫ್ರೆಂಟ್ ಸೊ ನಾವು ಫಸ್ಟ್ ಟೈಮ್ ಸಮೋಸ ಮಂದ ಪಕ್ಕ ಪಿಜ್ಜಾ ಮಂದ ಈ ಸರಿ ಬೇರೆ ಫುಡ್ ಐಟಮ್ ಒಂದು ಎಂಚ ಪಂಡ ಮಾತಾಡಿಗ್ಲ ನಾ ಜನಗ್ಲ ಒಂದೊಂಜಿ ಪ್ಲೇಟ್ ಕೊಡ್ದುಪ್ಪುವ ಬಾಟಲ್ ಫ್ಲಿಪ್ ಮಾಡ್ಕೊಡು ಫ್ಲಿಪ್ ಮಾಡ್ನ ಕರೆಕ್ಟಾಗಿ ಟೇಬಲ್ ಉತ್ತೋಡು ಉಂತುನಾಗ ಒಂಜನ ಬರ್ತದ ಒಂದೊಂದು ಐಟಮ್ ಮಕ್ಳಿಗೆ ಇಷ್ಟ ಅವ್ಗಿದ್ದು ಪ್ಲೇಟಿಗೆ ಪಾರ್ದು ಬೋರ್ಡ್ ಸೊ ಒಂದು ಸಿಂಪಲ್ ಗೇಮ್ ರೂಲ್ಸ್ ಮಾತ್ರ ಎಂಚ ನಮ್ಮ ಗೊಬ್ಬ ಎಂಚ ఇంకా ఏజ్ విన్ ఆపేరు ఏజ్ తినిపేరు తుక అవు తుక ఇంత వీడియోలో ಇಂಟ್ರೆಸ್ಟಿಂಗ್ ಆದುಕೊಂಡು ಮಸ್ತ್ ಫನ್ ಆದುಕೊಂಡು ಸೊ ಲಾಸ್ಟ್ ಊಟ ಸ್ಕಿಪ್ ಮಾಡ್ಪನೆ ತೂಲೆ ఒక ఏర్పగాలే ఛానల్ సబ్స్క్రైబ్ మనజే ప్లీజ్ సబ్స్క్రైబ్ మనప్లే షేర్ మనప్లే ఒక సైడ్ ఇత్త బెల్ ఐకాన్ లా ప్రెస్ మనప్లే ಅಪಗ ನಿಕ್ಲೇಗ ಇಂಕಲ್ಲ ಪೂರಾ ವಿಡಿಯೋಸು ನಿಕ್ಲೇಗ ನೋಟಿಫಿಕೇಶನ್ ಆದ್ ಬರ್ಕೊಂಡು ನಿಕ್ಲೆ ಅವ ತೂದು ಎಂಜಾಯ್ ಮಾಡ್ಕೊಳ್ಳಿ ನಿಕಲ್ಲ ವೀಕೆಂಡ್ ಅನ್ನ ಮಸ್ತ್ ಜಾಲಿ ಆಗ್ತದೆ ನೋಡಿ ಸೊ ಜಾಸ್ತಿ ಓಚಿ ಲೆಟ್ಸ್ ಬಿಗಿನ್ ವಿತ್ ದ ವಿಡಿಯೋ Come next chance. No.哎呦我的妈！ Oh no! No. Oh my God!
와, 맨바닥 들이래. 자, 그래. 땡땡 고래 금든. 우리. 와. Udah. Udah dah. Udah. Kayak bisa tuh. Oke. Yes. Ayo, Dewa!哎呦我的妈！ 이거는 이제 여기는 너 받아내 이런 장르고 Yes, miss. Pond! Pura pond! 받아내 ready? Ready? Ini, oh ya, ini gitu. Ini betul. Ini. Over to the rig. Over. Over. Okay na. Oh. Yes. Shit. Yes. A few moments later. Five minutes later. Ready? One eternity later. Two 2,000 years later. It's the motherfucking Eagle Double G. Snoop Dogg. Ah, tu lepas mana tu lagi? Aku antap po. Allah.
ಸೊ ಈ ವಿಡಿಯೋ ಇಡೀಗೆ ಏನು ಮಾಡಂಗಿಲ್ಲ ಈಗ ಇಷ್ಟ ಆಯ್ತು ಮನೆಯಿಂದೇನು ಈಗ ಮಸ್ತ್ ಎಂಜಾಯ್ ಮಾಡ್ದಾಗ ಗೇಮ್ ಹೋಗ್ಬೋದು ಸೊ ಏನಕ್ಕೆ ಕೂಡ ಈ ವಿಡಿಯೋ ಇಷ್ಟ ಆಯ್ತಂದ್ರೆ ಪ್ಲೀಸ್ ಲೈಕ್ ಮಾಡ್ಪ್ಲೇ ಓಕೆ ಐನಂತ ಶೇರ್ ಮಾಡ್ಪ್ಲೇ ಸಪೋರ್ಟ್ ಮಾಡ್ಪ್ಲೇ ನನ್ನ ಏನೇ ಬಿಡ್ಬೇಕು ಈಗ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್